ಆಂಡ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವ ಆಯ್ನ ಹಿಡಿದೊಕ್ಕ ದಿನೊಂದು ದಿನ ಈ ಕ್ಷೇತ್ರ ಅಭಿವೃದ್ಧಿ ಪಡೆದು ನಾನಾ ಭಕ್ತರು ಪರಪೂರ್ಣ ಭಕ್ತರು ಮಾತೆಲ್ಲ ಕ್ಷೇತ್ರ ಬಂದು ಕ್ಷೇತ್ರ ದೇವರನ್ನ ದರ್ಶನ ಮಾಡಬಹುದು. ದಿನನಿತ್ಯ ಮೂಜಿ ಪುರ್ತದ ಪೂಜೆ ಐದ ಒಟ್ಟಿಗೆ ಮಧ್ಯಾಹ್ನದ ಪುರ್ತವು ಅನ್ನ ಸಂತರ್ಪಣೆ ಸೇವೆ ನಡೆದದು. ಇನ್ನಲ್ಲಿಡು ದೇವಸ್ಥಾನ ಪಂಡ ಇಂಚೆ ಇಪ್ಪೊಂದು ನಡಪಾರ್ಕೊಂಡಂಚಿನ ದೇವರನ್ನ ಕಾರ್ಮಿಕ ಪಣಿಯರ್ತೀರಂದು ಆಂಡ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವ ನಡೆದಕ್ಕ ಈತ ಕ್ಷೇತ್ರಗಳು ಈತ ಒಂಜಿ ಅಭಿವೃದ್ಧಿ ಹೊಂದಿದ ಪಟ್ಟ ಯಾ ದೇವರನ ಕಾರ್ಮಿಕನೇ ಲೆಕ್ಕ ಸಾಕ್ಷಿ. ನಮ್ಮ ಕ್ಷೇತ್ರಗಳು ಪ್ರತಿ ವರ್ಷದ ಒಂಜಿ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೂ ಪರಮ ಪೂಜ್ಯ ಸ್ವಾಮಿಗೆ ನಮ್ಮೊಟ್ಟಿಗೂ ಏಪಲ ಇದ್ದದು ಒವ್ವೇ ಕಷ್ಟ ಕಾರ್ಪಣ್ಯ ಬಣ್ಣಗಳ ಆಡಬಹುದು ಭಿನ್ನ ಇದ್ದನಗ ದೇವರನ ಅನುಗ್ರಹ ನಿಖಲೆ ಒಂದು ನಿಖಲೆ ಮುಂದುವರಿಯಲಿ ಎಂದು ಆ ಏಪ ಪಾತ್ರೆ ಕೊಡ್ತಾರ ಆ ಪ್ರಕಾರ ನಡ್ಕೊಂಡು ಬೈದಿದೆ. ನಮ್ಮ ಕ್ಷೇತ್ರದ ಆಡಳಿತ ಭಕ್ತೇಶ್ವರು ಚಂದ್ರಸ್ಪಂಜರು ಏಪಲ ಮಾನ್ಯದ ಕ್ಷೇತ್ರ ಬಹುದು ಮುಲ್ಪದ ಒವ್ವೇ ಕೆಲಸ ಕಾರ್ಯ ದುಂಬು ಜಂಪೆರ ದುಂಬು ಆಗ ಆಶೀರ್ವಾದ ನಟ್ಟದು ಬರದಿದ್ದೀರಿ ಆ ಪೊರ್ತುಗೂ ಆ ಎಂಚ ಆಶೀರ್ವಾದ ಬರ್ತೀರ ಆ ಪ್ರಕಾರ ಆ ದೇವರು ಆ ಅಭಿವೃದ್ಧಿ ಕೆಲಸ ನಂಗೆ ನಡಪಾತ ಕೊಡ್ತೀರಿ. ಆರ್ನ ಆಶೀರ್ವಾದಗಳು ಆರ್ ಪಣ್ಲೆಕ್ಕ ನಡಪಂಚಿನ ಕೆಲಸ ಕಾರ್ಯ ಮಲ್ತೊಂದು ಪೋಯರೆ ಆ ದೇವರು ನಂಗೆ ಆಶೀರ್ವಾದ ಮಲ್ಪಡಂದು ವಿನೇಂದ್ರ ಮಲ್ತೊಂದು ಇನ್ನಿತ ಸಂಧ್ಯಾ ಭಜನದ ಕಾರ್ಯಕ್ರಮಗೂ ನಂಗೆ ಕ್ಷೇತ್ರಗೂ ಬರ್ತದೆ. ಇನ್ನಿತ ದೀಪ ಪ್ರಜ್ವಲನೆ ಮಲ್ಪರ ಬೈದಿನ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಲೇನು ನಮ್ಮ ಮಾತ ಭಕ್ತರಿನ ಪರವಾದ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಶ್ರೀಯುತ ಚಂದ್ರಸ್ಪುಂಜೇರಿ ಅಂಚನೆಯರ ಶ್ರೀಮತಿ ಮಮತಕ್ಕ ಒಟ್ಟಿಗೆ ಬೋದು ಅರೆಗೆ ತುಳಸಿ ಮಾಲೆ ಪಾಡ್ದು ಫಲಪುಷ್ಪ ಕೊರ್ದು ಆಡ ಆಶೀರ್ವಾದ ನಟ್ಟದು ನಟ್ಟೊಡೊಂದು ಕೇನೊಂದಿಲ್ಲ. ಪರಮ ಪೂಜ್ಯ ಸ್ವಾಮಿಲೇ ಕ್ಷೇತ್ರಗೂ ಬರ್ತದೆ ನಂಗೆ ನನ್ನ ದುಂಬುಗೂ ಆಶೀರ್ವಚನ ಕೊರಿಯರುಲ್ಲೇರಿ ಕಾರ್ಯಕರ್ತರು ಶ್ರೀಯುತ ಹಿರಿಯರು ಸುಬ್ರಹ್ಮಣ್ಯ ಭಟ್ ಇನೋಲಿ ಬೇರೆನು ಕ್ಷೇತ್ರದ ಮಾತ ಭಕ್ತರನ ಪರವಾದ ಆತ್ಮೀಯವಾದ ಅರಿನು ಸ್ವಾಗತ ಕೋರೊಂದಿಲ್ಲ. ಅರೆಗೆ ನಮ್ಮ ಕ್ಷೇತ್ರದ ಮುಕ್ತೇಶ್ವರ್ ಶ್ರೀಯುತ ಗೋಪಾಲ್ ಶೆಟ್ಟರು ಇನಲಿ ಬಾರ್ಲ ಅರೆಗೊಂಜಿ ಶಾಲ್ ಪಾಡ್ದು ಅರಿನು ಗೌರವಿಸೋಡು ವಿನಂತಿ ಮಾಡ್ತಂದಿಲ್ಲ. ಆದ್ಮೇಲೆ ಕರೀನ ಈ ಇನೋಳಿ ಸೋಮನಾಥೇಶ್ವರ ದೇವಸ್ಥಾನ ಆವಡು ಐನು ವಾ ರೀತಿ ನಮ್ಮ ಮಲ್ತದೇ ತೀರೋಡೊಂದು ಹಿರಿಯಾರು ಈ ಕ್ಷೇತ್ರಗೂ ಆವಡೊಂದೇ ಐತ ಮುತುವರ್ಜಿನ ವಹಿಸೊಂದು ನಂಗೆ ಬಾರಿ ಮಲ್ಲ ಮಾರ್ಗದರ್ಶನ ತುಂಬಕೊರ್ನಾರು ಶ್ರೀಯುತ ಕೊಪ್ಪರಿಗೆ ರಾಮಣ್ಣ ರೈಕಲು
ಆರು ರಾಮಣ್ಣ ಶೆಟ್ರು ಈ ದೇವಸ್ಥಾನ ಅಭಿವೃದ್ಧಿ ಆದೇ ತೀರೋಣದು ಕರಿನ ದುಂಬಾತು ವರ್ಷಕ್ಕೂ ದುಂಬು ಬಾರಿ ಮಲ್ಲ ಪ್ರಯತ್ನ ಮಲ್ತನಾರು ಆಂಡ ಆರು ದೇವೇರ್ನ ಪಾದ ಸೇರ್ನಲ್ಲ ಆರ್ನ ಇಲ್ಲದಕ್ಲಾದಿಪ್ಪು ಅಂಚನೆ ಯಾರನ್ನ ಪುಲ್ಲಿ ಮಿಥುನ್ ರೈಕಲ್ ಏಪ ತೂಂಡಲ ನಮ್ಮ ಈ ದೇವಸ್ಥಾನದ ಅಭಿವೃದ್ಧಿ ಬಗ್ಗೆ ಏಪಲ ಚಿಂತನೆ ಮಾಡ್ತನಾರು ಚಂದ್ರಾಸ್ ಪೂಂಜೇರು ಒವೇ ವಿಷಯ ಆರು ಬತ್ತದು ಚಂದ್ರಸನ್ನ ಇದಕ್ಕೆ ದಾದಾವಡು ಇಂಚಿನ ಆವಡೊಂದು ಬತ್ತದ ಕೇಳಿದು ನಂಗೆ ಮಲ್ಲ ಸಹಕಾರ ಕೊರ್ನಾರು ಅವು ಮಾತ್ರ ತಂದೆ ಆರು ಮಲ್ಲ ಉದ್ಯಮ ಆದಿತ್ತದು ರಾಜಕೀಯ ಮುಂದಾಳು ಆದಿತ್ತದು ಈ ಕ್ಷೇತ್ರದ ಒವ್ವೇ ಕೆಲಸ ಕಾರ್ಯತ್ರಲ್ಲ ನಂಗೆ ಸಹಕಾರ ಮಲ್ಪನಾರು ಏತ್ ಬಿಸಿ ಇತ್ತನಲ್ಲ ಹೆಚ್ಚಿನ ಸೋಮವಾರದಾನಿ ಕಾಂಡೆ ವರ್ಮ ಗಂಟೆಗೆ ಬತ್ತದು ಕ್ಷೇತ್ರೋಡು ಬತ್ತು ದೇವರನ್ನ ದರ್ಶನ ಮಲ್ತದ್ದು ಪೋಂದಿಲೇರು ಅವು ಮಾತ್ರ ತಂದೆ ಮುಲ್ತಾ ಒವ್ವೇ ಅಭಿವೃದ್ಧಿ ಕೆಲಸ ಇತ್ತನಲ್ಲ ನಮ್ಮರ್ದ ದಾನೆ ಅವಡು ಪನ್ಲೆ ಎಂದು ಕೇನ್ನಾರು ಅವು ಮಾತ್ರ ತಂದೆ ಈ ಸರ್ತಿ ಒಂಜಿ ಯಾರೇ ಬಂತೀರಿ ಕ್ಷೇತ್ರಗೂ ಈ ಸರ್ತಿ ನಮ್ಮ ಸರ್ಕಾರ ಬಂದು ನಮ್ಮ ಸರ್ಕಾರ ಬಂದಾಗ ನಮ್ಮ ಈ ಕ್ಷೇತ್ರದ ಅಭಿವೃದ್ಧಿ ಮಲ್ಪನವು ನಮ್ಮ ಆದ್ಯ ಕರ್ತವ್ಯ ನಿಕ್ ದಾದ ಮಾತ ಆವಡು ಪನ್ಲೆ ಎಂದಾರು ಬಂತೇರಿ ಈ ಮಾತ ಸಭಿಕರ್ನ ಎದುರೊಂಜಿ ವಿನಂತಿ ಮಾಡ್ತಂದಿಲ್ಲ ಮನವಿ ಕೊರೊಂದಿಲ್ಲ ಐಕ್ ದುಂಬು ಒಂಜಿ ಪಾತ್ರದ ಬಂಡ ಇದೇ ಬರಿಯರೆ ಮಲ್ಲ ಸಾದಿದ ಬಂಗ ನಂಗೆ ಪರಂಗಿ ಬೇಟೆ ದಿನಮುಟ್ಟ ಒಂಜಿ ತೂಕು ಸೇತುವೆ ಅಣ್ಣದಾಂಡ ಏತೋ ನಂಗೆ ಬರ್ಪಣಕಲೆಗಳ ಎಡ್ಡೆ ಹಾಕೊಂಡು ಆಯ್ತ ಒಟ್ಟಿಗೆ ಒಂಜಿ ಪ್ರೇಕ್ಷಣೀಯ ಸ್ಥಳ ಹಾಕೊಂಡು ಪ್ರವಾಸೋದ್ಯಮ ಇಲಾಖೆ ಹಿಡಿದು ರಾಜ್ಯದ ಮುಖ್ಯಮಂತ್ರಿ ಇಲ್ಲದ ಒಂಜಿ ವಿನಂತಿ ಮಲ್ತ ಒಂಜಿ ಆನಂದಾಂಡ ಭಾರಿ ಪೊರ್ಲಾವು ಪಂಪ ಒಂಜಿ ಇರಡ ಭಿನ್ನಾಯ್ತೊಂದಿಲ್ಲ ಆಯ್ತ ಒಟ್ಟಿಗೆ ಸಮಯಕ್ಕೆ ಸರಿಯಾದ ಇರು ಏತ್ ಬಿಸಿ ಇತ್ತನಲ್ಲ ದೇವರನ್ನ ಒಂಜಿ ದರ್ಶನ ಮಲ್ಪರೆ ಸಮಯಕ್ಕೆ ಸರಿಯಾದ ಬರ್ತದೆ ನಮ್ಮೊಟ್ಟುಗಳರೆ ಇದನ್ನು ಆತ್ಮೀಯವಾದ ಸ್ವಾಗತ ಕೋರೊಂದು ನಮ್ಮ ಕ್ಷೇತ್ರದ ಆಳದ ಮುಕ್ತೇಶ್ವರ ಯಾರಿಗೆ ಒಂಜಿ ಶಾಲ್ ಪಾಡ್ದಾರಿನ ಗೌರವಿಸೋಡು ವಿನಂತಿ ಮಾಡ್ತಂದಿಲ್ಲ ಒಂಜಿ ಮನವಿ ಇಲ್ಲ ಶಿವತ ಚಂದ್ರಸ್ ಪೂಂಜೇರಿ ಅರೆಗೆ ಕೊರೊಂದುಲ್ಲೇರಿ ಐನು ಸ್ವೀಕಾರ ಮಲ್ತದೆ ಮಲ್ಲ ಮನಸ್ಸು ಮಲ್ತದೆ ಕ್ಷೇತ್ರದ ಅಭಿವೃದ್ಧಿಗೆ ಸಹಕರಿಸೋಡು ಈಡ ವಿನಂತಿ ಮಲ್ತಂದಿಲ್ಲ ಆದ್ಮೇಲೆ ಅಂಚನೆ ವೇದಿಕೆ ಪುನಾರು ಹಿರಿಯಾರು ಕಿಲ್ಲೂರು ಗುತ್ತದ ಯಜಮಾನ್ರು ಮಾತಾ ದೈವ ದೇವರನ್ನ ಮುಂದಾಳತ್ವ ವಹಿಸೊಂದು ಕಿಲ್ಲೂರು ಗುತ್ತದ ಕುಟುಂಬನು ದುಂಬತ್ತ ನಡಪ ಒಂದು ಪೋದು 6ನೇ ಕುಟುಂಬದ ದೇವಸ್ಥಾನದ ಮುಕ್ತೇಶ್ವರಲಾದುಲ್ಲೇರಿ ಆನಲ ಇನೋಳಿ ಬೀಡದ ಇಲ್ಲಾದಿಪ್ಪು ಕಿಲ್ಲೂರು ಗುತ್ತು ಇಲ್ಲದ ಒಂದು ಒಂಜೇ ಇಲ್ಲದ ರಡ್ಡು ಕುಟುಂಬದ ಒಂಜಿ ಕುಟುಂಬದ ರಡ್ಡಿಲ್ಲಿ ಆಯ್ತಾ ಹಿರಿಯಾರು ಶಿವತ ಪೂವಪ್ಪ ಕಿಲ್ಲೆ ಬೇರೆ ಕ್ಷೇತ್ರದ ಮಾತಾ ಮಠದ ಕೆಲಸ ಕಾರ್ಯಗಳಿಗೆ ಸಹಕಾರ ಕೊಡ್ತಾರೆ ಇನಿ ನಮ್ಮೊಟ್ಟಿಗೆ ಬರ್ತದೆ ಇನಿ ಉಪಸ್ಥಿತಿ ಉಳ್ಳೇರಿ ಅವರಿಗೆ ಆತ್ಮೀಯವಾದ ಅರಿನ ಸ್ವಾಗತ ಕೋರೊಂದು ಅವರಿಗೆ ನಮ್ಮ ಕ್ಷೇತ್ರದ ಕಾರ್ಯದರ್ಶಿ ಶ್ರೀನಿವಾಸ್ ಇನೋಲಿ ಬೇರೆ ಶಾಲ್ ಪಾಡ್ದರಿನ ಗೌರವಿಸೋಡು ವಿನಂತಿ ಮಾಡ್ತಂದಿಲ್ಲ ನಂಗೆ ಮಾತ ಗೊತ್ತಿಪ್ಪು ಸಾರ್ಥ ವರ್ಮನುತ್ತ 47 ನಂಗೆ ಸ್ವಾತಂತ್ರ್ಯ ತಿಕ್ಕನ್ ಬಂಡ ಈ ಬಾಗೋಡು ಸ್ವಾತಂತ್ರ್ಯ ಹೋರಾಟಗಾರರು ಒರಿಯಾರು ಶಿವತ ಅಣ್ಣಪ್ಪ ಭಂಡಾರಿ ಕುಲಾಲು ಮನೆತ ಅಣ್ಣಪ್ಪ ಭಂಡಾರ್ಲು ಈ ಭಾಗದ ಮಾತ ದೇಶ ಪ್ರೇಮಿಲಿಯನ್ನು ಒಟ್ಟು ಸೇರಿಸದು ಸ್ವಾತಂತ್ರ್ಯ ಹೋರಾಟ ಮಲ್ತನಾರು ಆರ್ನ ಪುಲ್ಲಿ ಶಿವತ ದೇವದಾಸ ಭಂಡಾರ್ಲು ಮಾತ್ರ ಗೊತ್ತಿತ್ತು ನೆಚ್ಚಿನ ವ್ಯಕ್ತಿ ನಮ್ಮ ಲಯನ್ಸ್ ಕ್ಲಬ್ದ ಈ ಭಾಗದ ಗವರ್ನರ್ವಾದ ಏತೋ ಸಮಾಜಮುಖಿ ಕೆಲಸ ಕಾರ್ಯವನ್ನು ಮಲ್ತದೆ ಧಾರ್ಮಿಕ ಮುಂದಾಲಾದಿತ್ತದು ನಮ್ಮ ಬಂಡ್ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ತದು ದೇವಸ್ಥಾನದ ಏತೋ ಎತ್ತು ಮುಂದಾಳತ್ವ ವಹಿಸೊಂದು ಅವು ಮಾತ್ರ ಅಂತಂದ್ರೆ ಲಯನ್ಸ್ ಕ್ಲಬ್ ಪ್ರತಿ ವರ್ಷಲ ಅವೇತೋ ಬಡಪಾಯಿಲೆಗೆ ಸಾಕಾರವಾದ ದೇಣಿಗೆ ಕೊರ್ದು ಮುಂದಾಳತ್ವ ವಹಿಸೊನ್ನಾರು ಅವು ಮಾತ್ರ ಅಂದ್ರೆ ಪ್ರಗತಿಪರ ಕೃಷಿಕೆ ಎಂದು ಪ್ರಶಸ್ತಿ ಪಡೆಯಿನಾರು ಈ ಮಾತ ಮುಂದಾಳತ್ವ ಇತ್ತನಾರು ಶಿವತ ದೊಂಬಡೆ ಗೊತ್ತು ನಮ್ಮ ದೇವದಾಸ ಮಂಡ್ಯರ್ಲು ಇನ್ನು ನಮ್ಮ ಲೆಪ್ಪನಾಗ ನಮ್ಮ ಒಟ್ಟಿಗೆ ಬರ್ತದೆ ವೇದಿಕೆಡ್ಲೇರು ಅರಿನ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ನಮ್ಮ ಸತೀಶ್ ಶೆಟ್ರು ಅರೆಗೊಂಜಿ ಶಾಲ್ ಪಾಡ್ದು ಗೌರವಿಸೋಡು ವಿನಂತಿ ಮಾಡ್ತಂದಿಲ್ಲ ನಮ್ಮ ದೇವದಾಸ ಮಂಡಳಿಗೆ ಆತ್ಮೀಯವಾದ ಸ್ವಾಗತ ಕೋರೋದಿಲ್ಲ ನಮ್ಮ ವೇದಿಕೆ ಉಪಸ್ಥಿತಿ ಪುನಾರು ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರಾದಿದ್ದು ನಮ್ಮ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರನ ಮೆಗ್ಯನ ಶ್ರೀಮತಿ ಅರ್ಣ ಮೈತಿದಿ ಶ್ರೀಯುತ ಶಕೀಲ ಕಾವಾ ಶಕೀಲ ಅರುಣ್ ಕಾವಾ ಬೇರೆ ನಮ್ಮೊಟ್ಟಿಗೆ ಬರ್ತುಲ್ಲೇರಿ ಆರು ಒಂಜಿ ಈ ಭಾಗದ ಕದ್ರಿ ಬೊಕ್ಕ ಶಕ್ತಿನಗರದ ಒಂಜಿ ಸದಸ್ಯರಾದಿತ್ತದು ಆ ಭಾಗಡು ಅಭಿವೃದ್ಧಿ ರೂವಾರಿ ಆದಿತ್ತದು ಮೂಜಿ ಸರ್ತಿ ಅಲ್ಪಾರು ವಿನ್ನಾದು ಎಡ್ಡೆ ಕೆಲಸ ಮಲ್ತಿಟ್ಟು ಮೂಜಿ ಸರ್ತಿ ವಿನ್ನಾಯರ ಸಾಧ್ಯ ಆತಂದು ಇನಿ ಸೋಮನಾಥೇಶ್ವರ ದೇವರನ್ನ ಸನ್ನಿಧಾನ ಬೈದಾರು ನನ್ನ ದುಂಬುಗಳ ಈರಲ್ಪ ಗೆಂದದು ಮೇಯರ್ ಆವಡೊಂದು ದೇವರ ನಟ್ಟೊಂದು ಇನಿ ಯಾರಿಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಲೀಲಾಕಾರಿಗೆ ಶಾಲು ಪಾಡ್ದು ಗೌರವಿಸೋದು ವಿನಂತಿ ಮಾಡ್ತದಲ್ಲೇ
ಅಂಚನೆ ನಮ್ಮ ವೇದಿಕೆ ಪುನಾರು ಕುತ್ತಾರು ಗುತ್ತದ ನಮ್ಮ ಕುತ್ತಾರದ ಪುಗರ್ದ ಪಡೆನೆಂಚಿನ ದೈವ ಪಂಜಾಂದಾಯ ದೈವ ಅಂಚನೆ ಇತ್ತೆ ಬಾರಿ ಕಾರ್ಣಿಕದ ದೈವ ಪ್ರತಿ ಒಂಜಿ ಊರೂರುಡು ಪ್ರಾರ್ಥನೆ ಮಲ್ಪನಂಚಿನ ದೈವ ಕೊರಗಜ್ಜೆ ದೈವ. ಈ ದೈವದ ಪಾತ್ರೆ ಆದಿತ್ತದು ಏತೋ ಜನಕಲಿಗೆ ಮಾರ್ಗದರ್ಶನ ಮಲ್ತದು ಕುತ್ತಾರದ ಮಾಯಿಲನ್ನೇನು ಪಂಡ ಏರೆಗ್ಲ ತಿರಿಯಂದು ನಿಜ್ಜಿ ಆರು ಒಂಜಿ ಧಾರ್ಮಿಕ ಮುಂದಾಲೋಚಿತದು ಆರ್ನ ಪಾಯಿಡ್ ರಡ್ಡು ನುಡಿ ಪಂಡೇರನಾಂಡ ಅವು ಆ ಕಾಲಗೊಲ ದೇವರನ ಅನುಗ್ರಹ ಇತ್ತು ಲೆಕ್ಕನೆ ಆ ಒಂದು ಪಂಥನವು ಪ್ರತೀತಿ ಇನಿ ನಮ್ಮ ನೀಡಿ ಬತ್ತದು ಒಂಜಿ ದೇವರನ ಸಾನ್ನಿಧ್ಯೋಡು ದೀಪ ಬಲಿಗಳ ಕೇರ್ನಾಗ ಬಾರಿ ಪೊರ್ಲುಡು ಸಮಯಕ್ಕೆ ಸರಿಯಾದ ಬತ್ತದು ನಮ್ಮ ಒಟ್ಟುಗುಲೇರು ಮಾಯಿಲನ್ನೇ ಬೇರೇನು ಆತ್ಮೀಯವಾದ ನಮ್ಮ ಸ್ವಾಗತ ಕೋರೊಂದಲ್ಲ ಕರೆಗೆ ನಮ್ಮ ಸಮಿತಿದ ಶಿವತ ಬೇರೆ ಪ್ರಭಾಕರ್ ನಾಯ್ಕರು ಶಾಲ್ ಪಾಡ್ದು ಹರೇನು ಅಂಚನೆ ವೇದಿಕೆಡು ನಮ್ಮ ಸಮಿತಿದ ಮುಕ್ತೇಶ್ವರ ನಗಲು ಶಿವಪ್ಪಣ್ಣೆ ಲೀಲಕ್ಕ ಅಂಚನೆ ಗೋಪಾಲಣ್ಣೆ ಶ್ರೀನಿವಾಸನ್ನೆ ಪ್ರಭಾಕರ್ ನಾಯ್ಕ ಸತೀಶನ್ನೆ ಮಕ್ಕಳು ಮಾತಿರಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಮಾಧ್ಯಮ ಮಿತ್ರರು ಬತ್ತದ ಈ ಕಾರ್ಯಕ್ರಮವನ್ನು ವಿಸ್ತಾರ ಮಲ್ಪರಬೇಕು ನೆಂಚಿನ ಮಾಧ್ಯಮ ಮಿತ್ರನ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಹಿರಿಯರು ನಮ್ಮ ಬೋಳಿಯಾರು ಗೊತ್ತದ ಜಯರಾಮ್ ಶಾಂತಿರು ಮಾತಿರಲ್ಲ 10 ಜನ ಹಿರಿಯಕಲ್ಲ ಬತ್ತದ ನಮ್ಮ ಒಟ್ಟಿಲೇರು ಆಗ್ಲಿ ಮಾತಿರಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ನಾನು ದುಂಬುಗು ಸ್ವಾಮಿಲಿ ರಡ್ಡು ಪಾತ್ರ ಆಶೀರ್ವಚನ ಮಲ್ಪಲ್ಲೇರು ಅಂಚನೆ ಮಿಥುನನ್ನೆಲ್ಲ ರಡ್ಡು ಪಾತ್ರರು ಅನುಪೂರ ಕೇರ್ ವಿನಂತಿ ಮಾಡ್ತಂದಿಲ್ಲ ಒಂದು ನಿಮಿಷ ಮಿಥುನನ್ನೇ ಮಾಮೃತ ಮೃತ್ಯುಂಜಯ ರುದ್ರಾಯ ನೀಲಕಂಠಾಯ ಶಂಭವೆ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ತೇ ನಮಃ. ಪರಮ ಪೂಜ್ಯ ಸ್ವಾಮಿಲ್ನ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಮನ್ನಡೆ ನೆಲದಿನಂಚಿನ ಇನೋಲಿ ಸೋಮನಾಥ ದೇವರ್ಲ ದುರ್ಗಾ ಪರಮೇಶ್ವರಿ ದೇವರ್ಲ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಸಂಧ್ಯಾ ಭಜನೆ ಕಾರ್ಯಕ್ರಮದ ಪೊರ್ಲುದ ವೇದಿಕೆ ಅಲಂಕಾರ ಮಲ್ತಿನಂಚಿನ ಮಾತ ಅತಿಥಿ ನಟಿಗಳನ್ನ ಒಂದೇ ಪಾತ್ರ ಎತ್ಕೊಂಡು ಸೇರಿದಿನಂಚಿನ ಮಾತ ಭಕ್ತರ ನಟಿಗಳನ್ನ ಎತ್ಕೊಂಡು ಬಹುಶಃ ಕಾಸಿಟ್ಟಿ ಪೆಟ್ಟಿಗೆನೆ ನಮಕ್ ವಾ ಕೆಲಸ ಕಾರ್ಯ ಎಲ್ಲ ಪೂಜೆ ಯೋಗ ಲಬೋಡು ಬಹುಶಃ ಆ ಯೋಗ ಬರ್ಪುನಂಚಿನ ಸಣ್ಣ ಕುಡಿದು ಬಂದಾಗ ಮಾತ ಕೆಲಸ ಕಾರ್ಯ ಎಲ್ಲ ಪುಂಡು ಯಾನು ಸ್ವಾಮಿ ಲವಲು ಪ್ರಾರ್ಥನೆ ಮಲ್ಪುನಾಗ ಬಂಡೇರು ಈ ಸತಿ ಮಿತ್ತದ ತಾಮ್ರದಲ್ಲ ಕೆಲಸ ಕಾರ್ಯ ಆ ಊಡು ಪನ್ಪುನಕ್ಕೆ ವಿಶೇಷವಾಗಿ ನಂಚಿನ ಪ್ರಾರ್ಥನೆ ಮಲ್ಪಲೇನು ಯಾನ್ ಮೂಲ ಭಕ್ತಿ ಬೆಟ್ಟಿ ಏನೋ ಸ್ವಾಮಿ ಇಲ್ದ ಬಂಡೆ ಇರ್ನ ಪ್ರಾರ್ಥನೆ ನಾ ಸೋಮನಾಥ ಕೇಂದ್ರ ನಾಂದು ದಾಪಣ್ಣ ನಾನು ಒಂದು ವಾರ ದುಂಬು ಚಂದ್ರಸನಡ ಪಣ್ಣಾತ್ರೆ ಈ ಸತಿ ನಮ್ಮ ಓಲ ನನ್ನ ಬಾಕಿದ್ಯರ ಬಳಿ ನಮ್ಮ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುಗ ಸರ್ಕಾರ ಉಂಡು ಸರ್ಕಾರ ಹಿಡಿದು ಬುಡಿತಿನ ಅನುದಾನ ಕರಪುರಂಚಿನ ವ್ಯವಸ್ಥೆ ಮಲ್ಪುಗ ಐಕ್ ಈ ರೆಡಿ ಮಲ್ಪ್ಲೇನ್ ಬಂದಿತ್ತೇನೆ ಎಸ್ಟಿಮೇಟ್ ಪೂರ ರೆಡಿ ಮಲ್ಪ್ಲೇನ್ ಬಂದಿತ್ತು ಅಂಚ ಚಂದ್ರಸನೆ ಬಂದಿತ್ತೇರಿ ಇನ್ನೇ ಅನ್ಕರ್ಪ ಎಸ್ಟಿಮೇಟ್ ಅಂಚ ಸ್ವಾಮಿಲ್ ಕುಲ್ಲಿಬೆಟ್ಟಿನ ಅಂದೆ ದೇವೇರು ಸ್ವಾಮಿಲ್ನ ಪಾತ್ರ ಕೇಂದ್ರ ಅಂದು ಪನ್ಪುನೇತ ವಿಚಾರ ಪಂಡೆ ಖಂಡಿತವಾದ್ಲ ಈ ದೇವಸ್ಥಾನ ಬಹುಶಃ ಇಡೀ ನಮ್ಮ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಈಶ್ವರನದ್ದು ಸೋಮನಾಥನ ಈ ರೀತಿಯ ದೇವಸ್ಥಾನ ಬೇತೆ ಓಲ್ಲ ತುಗರೆ ತಿಕ್ಕನು ಇಂಗ್ಲ ಕ್ಷೇತ್ರ ಎಲ್ಲ 24 ತಾರೀಕಿಗೆ ಮೂಡುಬಿದ್ರೆ ಅರ್ಜುನಪುರ ಟು ಸೋಮನಾಥ ದೇವಸ್ಥಾನ ಅಂತ ಬ್ರಹ್ಮಕಲಶಾಯರು ಅಂಡ ಈತು ವಿಶಾಲವಾಯ ನಂಚಿನ ಒಂಜಿ ವಾತಾವರಣ ತಿರ್ತಿರಿ ನೇತ್ರವಾತಿ ಸುದೆ ಒಂಜಿ ಉಪ್ಪು ನಂಚಿನ ಅವಳ ಭಾರಿ ಪೊರ್ಲುದ ಒಂಜಿ ದೇವಸ್ಥಾನ ನಮ್ಮ ಈ ಈಶ್ವರ ದೇವಸ್ಥಾನ ಖಾಲಿ ಪೊರ್ಲು ಮಾತ್ರ ಕಾರ್ಣಿಕೆತ್ತಿ ನಂಚಿನ ದೇವಸ್ಥಾನ ನಮ್ಮ ಅರ್ಚಕರು ಉಳ್ಳೇರು ಭಟ್ರು ಉಳ್ಳೇರು ಮೂಲು ಭಟ್ರನ ಇಡೀ ಕುಟುಂಬ ಮೂಲು ಪ್ರತಿನಿತ್ಯ ಮೂಲು ಸೇವೆ ಸಲ್ಲಿಸ ಒಂದುಂಟು ಭಟ್ರಿಗೆ ಗೊತ್ತಿಲ್ಲ ದೇವಸ್ಥಾನದ ಶಕ್ತಿ ಹೆಚ್ಚು ಉಂಟು ಖಂಡಿತ ಅಲ್ಲ ಎಪ್ಪಲ್ಲ ಅನ್ಬಂದ್ಬಿಡು ಆರ್ ಎಂಕ್ಲಿಗೆ ಏತು ಶಕ್ತಿ ಕೊಡ್ತಾರೆ ಆತ ಎಂಕಿ ಶಕ್ತಿ ಮೀರಿದ ಎಂಕಲ್ನ ಈ ದೇವಸ್ಥಾನಕ್ಕೆ ಪ್ರಾಮಾಣಿಕವಾಗಿ ಕೆಲಸ ಕಾರ್ಯ ಮಲ್ಪನ್ ನಿಕ್ಕುಲ್ ಪಣ್ಣ ಲೆಕ್ಕನೆ ಸ್ವಾಮಿಲು ಪಂತೇರು ಪೋಯಿ ವರ್ಷನೇ ಬಂದಿತ್ತೇರಿಗೆ ನೂತನ ದಿನದ ಭಜನೆ ಕೆಲಸ ಕಾರ್ಯ ಮಲ್ಪಡು ಅಸಾಧ್ಯ ಪನ್ಪುನಂಚಿನ ಓಲ ಇಚ್ಚಿ ಎಂಕವರ ಕುಂಪಲ ದೇವಸ್ಥಾನ ನಾನು ಒಂಜಿ ಗೌರವಾಧ್ಯಕ್ಷರಾದ ಮಲ್ತಿದ್ದೇರು ಕುಂಪಲ ಕೃಷ್ಣಾಂಜನೇಯ ದೇವಸ್ಥಾನ ಅಂದುಂಟು ಸ್ವಾಮಿಲು ಅಲ್ಪದೊಂಜಿ ಸ್ವಾಮಿಲು ಬಾಲ್ಯ ಎಲ್ಲಿಯ ಸ್ವಾಮಿಲು 32 ವರ್ಷ ಪ್ರಾಯದಾರು ಸ್ವಾಮಿಲು ಒಂದಿನ ಬಂಡೇರಿ ನೂತನ ದಿನತ್ತ ಭಜನೆ ಮಲ್ಪಡು ಅವಳ ಅವರಾತ್ರಿ ಭಜನೆ ಕಾರ್ಯಕ್ರಮ ಮಲ್ಪಡು ಎಂಕು ಸಾಧ್ಯ ಉಂಡ ಅಂತ ಎಂದಿತ್ತ ಅಂಡ 780 11 ಬತ್ತದ 180 ದಿನ ಅಹೋರಾತ್ರಿ ಭಜನೆ ಕಾರ್ಯಕ್ರಮ ಮಲ್ತದ ಐಕೊಂದು ಪೂರ ಸಾಧ್ಯ ಉಂಡ ಊರ್ದಕ್ಕಲ್ಲ ಶ್ರಮದಾನ ಆತೆ ಅಗತ್ಯ ಈ ದೇವಸ್ಥಾನ ಬಂಡಿ ಬೇಕಂದಿಟ್ಟು ರಾಜಕೀಯ ಪೂರ ನಮ್ಮ ಜೋಡಿ ನೆಂಚ ದೇವಸ್ಥಾನದ ಪಿದೈ ದೀಪನ ಅಂಚನೆ ರಾಜಕೀಯ ಎಲ್ಲ ಭಾವನೆ ಎಲ್ಲ ದೇವಸ್ಥಾನದ ಪಿದೈ ದೀಪ ನಮ್ಮ ಉಲಯ ಬರುದು ಅಂಚಪ್ಪುನಾಗ ವಾ ಕೆಲಸ ಕಾರ್ಯ ಎಲ್ಲ ಮಲ್ಪರೆ ಸಾಧ್ಯ ಉಂಡು ಬಂದ್ಬಿಡತ್ತ ಪಾತ್ರ ಮನೊಂದು ಖಂಡಿತವಾದ್ಲ ಸ್ವಾಮಿಲ್ ಪಣ್ಣ ಲೆಕ್ಕನೆ ಬರ್ತಿ ವರ್ಷ ಈ ರೆಂಚಿನ ಪಾತೆರ ಪಂಟನ ಪಾತೆರನ್ನು ಮಲ್ತದ ಭಜನೆ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಮಲ್ತದೆ ಇಡೀ ಜನಕ್ಕೆ ತೂಪು ನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತು ಕೊಡ್ತಾ ಬಂದ್ಬಿಡತ್ತ ಪಾತೆರ ಬಂದು ರಡ್ಡ ಪಾತೆ ವಿರಾಮದ ಆಶ್ವಾಸನೆ ಕೊರದು ದೇವಸ್ಥಾನದ ಅಭಿವೃದ್ಧಿ
ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ಲೆಕ ಸಮೂಹಿಸಿದ ದೇವರನ್ನ ಭಕ್ತರಾದ ಈ ದೇವಸ್ಥಾನಕ್ಕೂ ಬರ್ಕ ಜಾಗಗೊಂಜಿ ಬತ್ತು ತೂನಗನೆ ಒಂಜಿ ಬಾರಿ ವಿಶೇಷ ತೋಜೊಂದುಂಡು ಅಂಚಾದಾತ್ರ ಸುರೂಕಾದ ದುರ್ಗಾ ಪರಮೇಶ್ವರಿಗೆ ಅಡ್ಡಬೂರೊಂದು ವೇದಿಕೆ ಇಡಿತ್ತಿನಂಚಿನ ನಮ್ಮ ಶ್ರೀ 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 ಸ್ವಾಮೀಜಿನ ಪಾದ ಬರ್ಪಗು ಅಡ್ಡಬೂರೊಂದು ನಮ್ಮ ರಾಜಕೀಯ ಬಾರಿ ಮಲ್ಲ ನೇತಾರೆ ಮುಖಂಡೆರಾಯ್ನ ಮಿಥುನ್ ರೈಲ್ನ ಸ್ವಾಗತ ಮಲ್ತೊಂದು ವೇದಿಕೆಡು ಸುಮಾರು ನಿರೂಪಣೆ ಮಲ್ಪುನಗ ಪಂಡೇರು ದೈವ ದೇವರನ್ನ ಸ್ಥಾನಡುತ್ತಿನ ಕುಲುಲೇರು ಹಿರಿಯರು ದೇವಸ್ಥಾನದ ಹಿರಿಯರನ್ನ ಕುಲುಲೇರು ಮೂಲ್ಪುರ ಅಕ್ಕನ ಕುಲುಲೇರು ಮುಲ್ಪ ಸೇಡ್ದಿನ ಪೂರ ಭಕ್ತಾಭಿಮಾನಿಲೆ ಎಂಕೊಂಜಿ ಬಾರಿ ಎಡ್ಡೆ ಅವಕಾಶ ತಿಕ್ಕದಿಂದ ಐಕ್ ಸುರೂಕ ಅದು ಎಂಕೊಂಜಿ ಸಂಬಂಧಪಟ್ಟಿನ ಒಂಜಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಅಂಚಾದಾತ್ರ ನಿಕುಲು ಇಡೇ ಲೈದಾರು ಬಾರಿ ಪ್ರೀತಿಡು ಸುರುಕಾದ ನಿಖಿಲೆಗೊಂಜಿ ಧನ್ಯವಾದ ಕೊರೊಂದು ಈ ಸಂಧ್ಯಾ ಭಜನೆ ಬಂತಿ ನಾವು 40 ದಿನದ ದೀತರು ಭಜನೆ ಪಂಡ ದೇವರಿಗೆ ಬಾರಿ ಒಂಜಿ ಇಷ್ಟವಾಯಿ ನಾವು ಅಂಚಾದಾತ್ರ ಪ್ರತಿ ಒಂಜಿ ಕಡೆಟ್ಲ ಈ ಎಲ್ಲ ಜೋಕಲೆಡ್ದು ಪತಿನ ಹಿರಿಯಕುಲು ಮುಟ್ಟಲ ಐತೆ ಭಜನೆ ಪ್ರತಿ ಒಂಜಿ ಜಾಗಡ್ಲ ಶುರು ಮಲ್ತದೇರು ಹಂಚಿನ ಶ್ರದ್ಧಾ ಕೇಂದ್ರಲು ಶುರುವಾತಿನ ಹಿಡ್ದಾತ್ರ ನಮ್ಮ ಒಂಜಿ ಕನಸುಡು ಎನ್ನನ್ನಿ ನೆಂಚಿನ ಅಯೋಧ್ಯೆಡು ರಾಮ ಜನ್ಮಭೂಮಿ ಲೋಕಾರ್ಪಣೆ ಆಪುಂಡು ಅಂಚಾದಾತ್ರ ನಿಖಿಲ್ 40 ದೀತಿನ ಸಂಧ್ಯಾ ಭಜನೆ ದೀತರು ಅವೇನು ಸ್ವಾಮೀಜಿಲು ಪನ್ಲೆಕ್ಕ ಕೂಡ ಒಂಜಿ ಸರ್ತಿ 100 ದಿನದ ಭಜನೆ ಮಲ್ಪೆರೆ ನಿಖಿಲಿಗೆ ಆ ದೇವರ ಆಶೀರ್ವಾದ ಕೊರಡು ಅಂಚಾದಾತ್ರ ನನ್ನ ದುಂಬಗು ಸ್ವಾಮೀಜಿ ಪಾತೆರಲ್ಲೇರು ನಿಖಿಲಿಗೆ ಕುಡರ ಧನ್ಯವಾದ ಕೊರೊಂದು ಒಂಜಿ ಪಾತ್ರೆಯನ್ನು ಮುಗಿತೊಂದುಲ್ಲೆ ಅಂಚನೆ ನಮ್ಮ ರಾಜಕೀಯ ಈ ದೇವಸ್ಥಾನ ಬಂದಾಗನೇ ಭಾರಿ ಖುಷಿ ಆಗ ದಯವನ್ನ ಈ ತುಂಬು ಭಾರಿ ತುಂಬು ಬತ್ತಿತ್ತಾನೆ ಅವಾಗ ಅದೆಲ್ಲ ಪುರ್ಲಿಚ್ಚಾನೆ ಇತ್ತುನಗ ಈ ಒಂಜಿ ವಾತಾವರಣ ಇಂಚಿನ ದೇವಸ್ಥಾನ ಹೆಂಗ ತೂಪನ ಮಟ್ಟಿಗೆ ಒಲ್ಲಚ್ಚಿ ದಯವನ್ನ ಹತ್ತು ಪುರ್ಲದ ದೇವಸ್ಥಾನ ನಂಗೆ ದೇವರಿಗೆ ಬೇಗ ಒಲಿಯೋಡು ನಂಡ ರಡ್ಡಿ ಒಂಜಿ ಭಜನೆ ಬುಕ್ಕ ಪ್ರಾರ್ಥನೆ ರಡ್ಡಿತ ಮೂಲಕ ಮಾತ್ರ ಒಲಿಯರ ಸಾಧ್ಯ ಅಂಚಾದ ನಮ್ಮ ಧರ್ಮ ಎಂಚಕ್ಕೆ ಧರ್ಮವನ್ನು ಕೂಡ ನಮ್ಮ ಕನ್ನಡ ಕೂಡ ಇತಿಹಾಸ ಚಕ್ರದ ಗತಿಯ ಶಕ್ತಿಯನ್ನೇ ಧರ್ಮ ಅನ್ನುವಂತೀರಿ ಆ ಧರ್ಮದ ತಲ ಹಡಿಟ್ಟು ಭವಿಷ್ಯದ ಚಿಂತನೆ ವರ್ತಮಾನ ಇಂಚ ಬದುಕುಡು ಕಲ್ಪವನೇ ಧರ್ಮ ಅಂಚಾದ ಆ ಧರ್ಮೋಡು ನಮ್ಮ ಬದುಕದು ಒಂಜಿ ಮಾತೆರಿಗ್ಲ ಒಂಜಿ ಮಾದರಿ ಆಪನಂಚಿನ ದೇವಸ್ಥಾನ ಸೇವೆ ಮಾಡ್ತದೆ ದಯಬಂಡ ಎನ್ನ ದೇವಸ್ಥಾನ ಎನ್ನ ದೇವಿಯರು ಪಂಪನ ಒಂಜಿ ಭಾವನೆ ಬಂದಾಗ ಅವು ತನ್ನತ್ತಿಗೆ ಅಭಿವೃದ್ಧಿ ಆತನು ಈ ಅಭಿವೃದ್ಧಿಗೆ ಹೆಚ್ಚ ಒಂಜಿ ಒತ್ತು ಕೊರಂಚಿನ ನಮ್ಮ ಆಡಳಿತ ಮುಕ್ತ ಬೇರೆ ಚಂದ್ರಸ್ ಪುಂಜೇರಿ ಅಂಚೆನೆ ಕೊಪ್ಪರಿಗೆ ಫ್ಯಾಮಿಲಿಗೆ ಸುಧಾರಾಮ್ ರೈಕುಲ್ ಇಂಕ ಬಾರಿ ಪ್ರೀತಿದಾರೆ ಇಂಕ ಮಸ್ತ್ ನೆಟ್ಟು ಒಟ್ಟಿಗೆ ಇತ್ತಿನಾಕಿ ಅಂಚದ ಆರ್ನ ಮೂಲು ಒಂಜಿ ಕೊಪ್ಪರಿಗೆ ಫ್ಯಾಮಿಲಿದ ಒಂಜಿ ಯಜಮಾನಿ ಉಲ್ಲೇರು ಅರೆ ಮಿಥುನ್ ರೈಕು ಆರಿನ ಒಂಜಿ ಈ ಸಂದರ್ಭಡು ಅಭಿನಂದನೆ ಸಲ್ಲಿಸೋದು ಮಾತ ಮುಕ್ತೇಶ್ವರ ನಕ್ಲಿಗೆಲ್ಲ ಅಭಿನಂದನೆ ಸಲ್ಲಿಸಾದ ಎಂಕ್ ಅವಕಾಶ ಕೊಟ್ಟ ನಕ್ಲಿಗೆ ಸೊನ್ನೆ ಸಂದಾವೆ ಶ್ರೀ ಶ್ರೀ ಪರಮ ಪೂಜ್ಯ ಮೈಲನೆ ಪತ್ರ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಲಿ ಆಶೀರ್ವಚನ ಕೊರಡೊಂದು ವಿನಂತಿ ಮಾತಾಡಲು ಶರಣ್ಯೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮಸ್ತೆ ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣಿ ಭಕ್ತಾಭಿಷ್ಟ ಪ್ರದೇ ದೇವಿ ಶಕ್ತಿರೂಪಿ ಸನಾತನಿ ಗುಣಾಶ್ರಯ ಗುಣಮೇ ನಾರಾಯಣಿ ನಮಸ್ತೆ ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯಾನಂದ ಇನ್ನೋಳಿದ ಸೋಮನಾಥೇಶ್ವರ ದೇವರೆಲ್ಲ ಮುಂಚೆನೆ ದುರ್ಗಾ ಪರಮೇಶ್ವರ ಅಪ್ಪೆಲ್ಲ ಸುದ್ದಿ ತಂದು ಬಾರಿ ವರ್ಷದಿಂದ ಇನ್ನೋಳಿದ ಈ ಸಾನ್ನಿಧ್ಯ ಕ್ಷೀಣಾವಸ್ಥೆ ಹಿಡಿತಿನಂಚಿನ ಸಂದರ್ಭದಲ್ಲಿ ಎಷ್ಟೋ ಸರ್ತಿ ಬತ್ತದ ಮೇಲೆ ಧ್ಯಾನ ಅಂತದ್ದು ಪೋದಿತ್ತೆ ಅಪಗದ ಈ ಜಾಗಡಿತಿನಂಚಿನ ಶಕ್ತಿದ ಪ್ರಭಾವ ಇನಿ 5-10 ಪಾಲು ಐತ ವೈಬ್ರೇಷನ್ ಬಾರಿ ಆತವು ಅನ್ಯ ಪಂಡೇರು ಪೊರ್ಲುದ ದೇವಸ್ಥಾನ ಮಾತ್ರ ಇಡೀ ಸಮಾಜನ ಪೊರ್ಲು ಮನ್ಪರ ಶಕ್ತಿ ಇತ್ತಿನಂಚಿನ ಸಾಮರ್ಥ್ಯ ಇತ್ತಿನಂಚಿನ ದೇವಸ್ಥಾನ ಅಂಡ ಪ್ರಚಲಿತವಾದ ಈ ದೇವಸ್ಥಾನದ ಮಹಾತ್ಮೆ ಈ ದೇವಸ್ಥಾನದ ನನಲಾತ ಅನಾವರಣ ಯಾರ ದಿನಕುಲು ಭಜನಾ ಸಂಕೀರ್ತನೆ 40 ದಿಂತ ಇನಿ ನಮ್ಮ ದೇಶ ಅಂಚಿನ ರಾಷ್ಟ್ರ ಇನಿ ವಿಶ್ವ ನನ್ನ ಋಣಾತ್ಮಕವಾಯಿನಂಚಿನ ದೌರ್ಬಲ್ಯಲ ಧನಾತ್ಮಕವಾದ ಪ್ರತಿಕ್ರಿಯೆ ಆಪನಂಚಿನ ಒಂದು ಶಕ್ತಿ ವಿಶಿಷ್ಟವಾಯಿನಂಚಿನ ಭಕ್ತಿ ಪಂಥದ ಶಕ್ತಿ ಇತ್ತಲ್ಲ ನನ್ನ ಭಜನದ ಮೂಲಕ ಆ ಭಜನೆಡೆ ನಮ್ಮ ಒಂಜಾವಡು ಒಟ್ಟಾವಡು ಭಾವೈಕ್ಯತದ ಒಂದು ಶಕ್ತಿದ ಪ್ರಭಾವ ಭಜನೆಡು ಪ್ರಥಮ ಒಂಜಿ ಭಜನೆ ಸುರ್ಮಂತಿನಿ ಕಣಿಪುರ ಗೋಪಾಲಕೃಷ್ಣನ ದೇವಸ್ಥಾನ ಅವಳು ಇರುವ ಅಷ್ಟಮಂಗಳ ಪ್ರಶ್ನೆ ಆದಿತ್ತು 17 ಕಮಿಟಿ ಆದಿತ್ತು ಹೆಂಚಿನ ಅಂಡಲ ದೇವಸ್ಥಾನದ ಕೆಲಸ ತುಂಬು ಒಂದು ದಿನ ಅನಿರೀಕ್ಷಿತವಾದ ದೇವಸ್ಥಾನಕ್ಕೆ ಪೋಪಿನ ಪರಿಸ್ಥಿತಿ ಬರ್ತನೆ ಅವು ಒಂಜಿ ಭಾಗ ಹೈವೇಗೆ ಪೋಪಿನ ಪರಿಸ್ಥಿತಿ ಬರ್ತಿತ್ತೇನೆ
ಕೆಂಪು ಪೂರ ಸೇರಿದು DC ಆಫೀಸರು ಭಾರಿಯಾತು ಜನ ಸೇರಿದು ಇದಕ್ಕೆ ವಿರೋಧವನ್ನು ವ್ಯಕ್ತಪಡಿಸಿದ ಸಂದರ್ಭಡು ಬೊಕ್ಕಾವು ದೇವಸ್ಥಾನದ ಸೈಡು ಪೋಪಿನ ಅಗಲೀಕರಣ ಐತೆ ಎದುರ್ದ ಮೇಯ್ತಾಗ ಅಂತ ದೇವಸ್ಥಾನ ಅವರೇನು ಅವಾಗ ಆ ದೇವಸ್ಥಾನ ಪೋದು ಕೇಂಡೆ ದಾದ ಒಂದು ದೇವಸ್ಥಾನಕ್ಕೆ ಭಾರಿಯಾತು ಪ್ರಯತ್ನ ಮಂತೊಂದಿಲ್ಲ ಮೂಲ ಆತಿನ ಅಷ್ಟಮಂಗಳ ಗೊಂದಲ ಪೂರ ಕೇನೊಂದಿಲ್ಲ ಏನಕ್ಕೆ ಬಿಟ್ಟು ಪುರಾತನವಾಯಿನಂಚಿನ ಇತಿಹಾಸ ಇತ್ತಿನಂಚಿನ ದೇವಸ್ಥಾನ ಎಂಗ್ಲ ಗ್ರಾಮಡು ಓಲ್ಲ ಪೆತ್ತಪಾರ್ನ ಕಂಜಿ ಪಾಂಡ ಅವು ಶುದ್ಧ ಇವಾಗ ಸುರುತ ಪೇರು ಕೊರ್ಪಿನಿ ಕುಂಬ್ಳೆ ಗೋಪಾಲಕೃಷ್ಣ ಇತ್ತೆಲ್ಲ ಅವು ನಡತಂದ ಅಂಚಾದ ಪುನಗ ಇಜ್ಜಿ ಬಾರಿ ಆತು ಎಂಚ ಮಂತ್ರಲ್ಲ 48 ಭಜನೆ ಶುರು ಮಂಟುಗೆ ಅನ್ ಬರ್ಪೆ ದಿನವಲ್ಲ 2 ಗಂಟೆ ಭಜನೆ ಐಡ್ಬೇಕ ಪ್ರತಿನಿತ್ಯ ಸಾಯಂ ಚಂದ ಇತ್ತೆಲ್ಲ ನಡತಂದಲ್ಲ ಓಂ ನಮೋ ಭಗವತಿ ವಾಸುದೇವಾಯ ಆ ಭಜನೆ ಇವಾಗ 14ನೇ ದಿನಟ್ಟು ಭಾರಿ ವರ್ಷ 35 ವರ್ಷ ಸರ್ಕಾರದ ದುಡ್ಡಿಗೆ ಪ್ರಯತ್ನ ಮಂತೊಂದಿತ್ತೇನೆ ಕೆರೆ ಬಾರಿ ಅಜೀರ್ಣಾವಸ್ಥೆ ಇಡ್ತಾನೆ ಆ 14ನೇ ದಿನಟ್ಟು ಆ ಕೆರೆಗೆ ಒಂದು ಆಪಿನ ದುಡ್ಡು ಸ್ಯಾಂಕ್ಷನ್ ಆಗ ಕೆರೆತ ಕೆಲಸ ಶುರುಮನ್ ಪರಬಣ್ಣ ಕೆಲಸ ಎಲ್ಲ ಶುರುವಾಣ ಐಡ್ಬೇಕು ಗೋಪುರದ ಶುರುವಾಣ ಐಕೊಂಜಿ ದಾನಿಲು ಬರ್ತಾರೆ ಅಂಚೆ ಭಾರಿ ಆತು ಪರಿವರ್ತನೆಗಳು ಆ ಭಜನೆ ತೇಲಂಜಿ ಬ್ರಹ್ಮ ಕಲಶ ಫೆಬ್ರವರಿ ಬ್ರಹ್ಮ ಕಲಶ ಒಂದೇ ಪರಿಸ್ಥಿತಿ ಮದವೂರು ದೇವಸ್ಥಾನಗಳಿರ್ತಾನೆ ಅವಳು ಅಂಚೆನೆ 48 ದಿನ ಇತ್ತ 2ನೇ ಆವರ್ತಿ ಮೂಲು ಎಂಚ 2ನೇ ಆವರ್ತಿ ಮದವೂರುಡ್ಲ ಮುರಣಿ ಶುರುವಾಯಿ 2ನೇ ಆವರ್ತಿ ಅಲ್ತೆಲ್ಲ ಕೆಲಸಗಳು ಭಾರಿ ಪೊರ್ಲುಡಾಣ ಒಂಜಿ ಭಾರಿ ಆತ ಅಟ್ಟಿನ ಅಸಮಾಧಾನಲು ಅತೃಪ್ತಿಲು ಅಸಂತುಷ್ಟಿಲು ರಾಜಕೀಯ ವೈಪರೀತ್ಯಲು ಪೂರ ಅವನು ಸರಿಯ ಮಿಥುನ್ ರೈಲ್ಕುಲು ಪಂಡಿಲಕ್ಕನೆ ದೇವಸ್ಥಾನಕ್ಕೆ ನಮ್ಮ ಪುಗ್ಗಲನ್ನ ಕೂಡಲೇ ನಮ್ಮ ರಾಜಕೀಯ ದುರುದ್ದೇಶ ಪೂರ ಬಿಡೋಡು ನಮ್ಮ ದೇವಸ್ಥಾನಕ್ಕೆ ಬತ್ತಿಬೇಕು ಆರ್ನ ಭಕ್ತರು ನಮ್ಮ ಜೀವನದ ಪ್ರತಿಯೊಂದು ಆಪನ ಪೋಪನ ಪೂರ ಆರ್ನ ಶಕ್ತಿ ಇರ್ತದೆ ನಮ್ಮ ಖಾಲಿ ಪಾತ್ರಧಾರಿ ಸೂತ್ರಧಾರಿ ಆರು ಅಂಚಾದ ಪುನಗ ಆರ್ನ ಭಕ್ತಿಡು ನಮಗೆ ಬಂದಾಗ ನಮ್ಮೂಲೈ ಬೇದೆಜ್ಜಿ ಪಕ್ಷದಲೈ ಬೇದೆಜ್ಜಿ ನಮ್ಮೂಲೈ ಬೇದೆಜ್ಜಿ ಆ ರೀತಿದ ಒಂಜಿ ಎಡ್ಡೆ ಚಿಂತನೆ ಮೂಲ ನಡತೊಂದುಂಡು ಬಹುಶಃ ಒಂದು ಎಡ್ಡೆ ಲಕ್ಷಣ ರೆಡ್ ಹಿಂದಕ್ಕೆ ಮಾಡುಗು ನನ್ನ ತಾಮ್ರದ ಹಂಚು ಮುಚ್ಚಿಕೊಂಡು ರಾಜಗೋಪುರದಲ್ಲಿ ಕೆಲಸ ಯಾರನ್ನು ಮಿಥುನ್ ರೈಕಲ್ನ ಪಪ್ಪ ಅಜ್ಜಿಯರು ಪೂರ ಮೂಲ ಬಾರಿ ಹತ್ತು ಸೇವೆ ಮಂತೀನಿ ಇನ್ನು ಯಾರಿಗೆ ಸರ್ಕಾರದ ದಾಪನಾರು ಮನ್ಪೋಡು ಬಂದ ಐಟು ತಾಮ್ರದ ಪಾಡ್ದಿದ್ದೀರ ಅವು ತಿಕ್ಕು ಜೀವಂಡಿಯರು ಪುಂಜಿಯರು ಅಂಡ್ ಆರೆಗೆ ತಿಕ್ಕಿಜಿಂಡಲ್ಲ ಆರೆಗೆ ಉದ್ಯಮಿಲು ಬೇತೆ ಬೇತೆ ರೀತಿಯ ರಾಜಕೀಯತೆಯನ್ನು ಬರಿಯಾತ ಸಂಪರ್ಕ ಎತ್ತಿನಾರು ಅಕ್ಲ ಮೂಲಕಲ್ಲ ಆರೆಗೆ ಮನ್ಪೇರ ಅವಕಾಶ ಉಂಟು ಬಹುಶಃ ಅವೇನ್ಯಾನ ಆರೆಗೆ ಸೂಚನೆ ಕೊರಿ ಐಕ್ಲ ಒಂಜಿ ಸಹಕಾರ ಕೊಡ್ದು ಅವೇನು ಮಂತುದಿಂದ ನಮ್ಮ ಕೆಲಸ ಸಾಧಾರಣ ಪೂರ್ಣ ಆಯ್ಲೆಕ್ಕ ನನ್ನ ಸ್ವಾಮಿನ ನಮ್ಮ ಭಕ್ತಿ ನಿಷ್ಠೆಡು ಮಂತಲ್ಲ ನನಾಥ ಭಕ್ತರಿಗೆ ಆಕರ್ಷಣೆ ಸ್ಥಳ ಅದೊಂದು ಸೇತುವೆ ಪರಂಗಿಪೇಟದ ಸೇತುವೆ ಮಿಥುನ್ ರೈಕಲ್ನ ಕಾಲಡ ಆಣ್ ಬಂದ ಇಂದ ದೇವಸ್ಥಾನದೊಟ್ಟಿಗೆ ಆರ್ನ ಹಿರಿಯಕ್ಕನ ಪುದರ್ಲ ಒರಿಯುಂಡು ದಾಪಣ ಎಂಗ್ಲೆ ಬಾರಿ ಮುಟ್ಟಲ ಆಪು ಇತ್ತೆ ಯಾನು ಪರಂಗಿಪೇಟೆ ಎಂದು ಬರ್ತೀನಿ ಒಂದು ಪರಂಗಿಪೇಟೆ ಕಾರ್ಯಕ್ರಮ ಇತ್ತು ಎಲ್ಲ ಸೇತುವೆ ಎತ್ತಿನ ಬಾರಿ ಮುಟ್ಟಾಡು ಬೇಗಾಡು ಬೈದ್ವೆ ಅಂಚಾದ ಪುನಗ ಹಂಚಿನ ಸನ್ನಿವೇಶಗಳ ಒಂದು ಒಕ್ಕ ಗ್ರಾಮಲು ಜೋಡಣೆಗಳ ಒಂದು ಎಡ್ಡೆ ಅವಕಾಶ ಆಪಣ ಪನ್ನೊಂದು ಐಕಲ ತನಕ ಸರ್ಕಾರದ ದಾಪನ ಪ್ರಯತ್ನ ಮನ್ಪುಡ ಸೋಮನಾಥ ದೇವೆಲ್ಲ ಅಪ್ಪ ದುರ್ಗಾ ಪರಮೇಶ್ವರಿ ಈರ್ನ ಪಿರವಡಿತದೆ ಆ ಕಾರ್ಯಲಾಪಲೆಕ್ಕ ದೇವೇರ್ ನಿಂತಲಿಗೆ ಶಕ್ತಿ ಕೊಡೋಣ ಪ್ರಾರ್ಥನೆ ಮಾಡಿದ ಕಾವೇರಿನಲ್ಲಿ ಶಕಿಲಾ ಕಾವೇರಿ ಆರ್ಲ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ರಾಜಕೀಯವಾದ ಬೆನ್ನಿ ಬೆಂತೇರು ಆರ್ಲ ಬೈದೇರು ಆರ ಪಾತ್ರದ ಪಂಡೇರು ಬಾರಿ ಪೊರ್ಲು ಉಂಟು ದೇವಸ್ಥಾನ ಬಾರಿ ಪೊರ್ಲು ಉಂಟು ಆರ್ಲ ಮನಸ್ಸೇ ಪೊರ್ಲು ಆರು ಇಂಚಿನ ಎತ್ತೋ ಕೆಲಸನು ತನ್ನ ಸೇವೆ ಪಂದು ಎತ್ತೋ ರೀತಿಯ ಮನ್ಪಾದಿನಾರು ಆರೆಗ್ಲ ದೇವರು ಈ ಕ್ಷೇತ್ರದ ಅಂಚನೆ ಕುಂದಿನಕ್ಲೆ ಪೂರೇರಾಗ್ಲ ಅಂಚನೆ ಕೊರಗಜ್ಜನ ವಿಶೇಷವಾದ ಚಾಕಿರಿ ಮನ್ಪುನ ರಾಜಮುದ್ರೆನ 11 ಅಂಚಿನ ಅರೆಗ್ಲ ಆರ್ನ ಆ ದೈವದ ಸೇವೆಲ್ಲ ಪೊರ್ಲೂಡ ನಡಪಾಡು ನಮ್ಮ ಪೂರ ಒಟ್ಟಾದ ಒಂಜಾದ ಈ ಕ್ಷೇತ್ರ ನನಾಥ ಬೆಳವಣಿಗೆ ಆಪ್ಲೆಕ್ಕ ನನಾತು ಊರ ಪರೋಡು ಪಾಶ್ಚಾತ್ಯ ರಾಷ್ಟ್ರ ಇಲ್ಲ ಈ ಮಣ್ಣಿಗೆ ಭಕ್ತರು ಬರೋಣ ಯಾನು ಪ್ರಾರಂಭದ ದಿನೊಟ್ಟೆ ಪನೊಂದಿಲ್ಲ ಆ ದಿನಕ್ಕಲ್ಲ ನನ್ನ ಹೆಚ್ಚ ತುಂಬು ಪೂಜಿ ಅವಕ್ಲ ಬರ್ಪುನ ಅವಕಾಶ ಉಂಟು ಆ ಸೋಮನಾಥನ ಅನುಗ್ರಹ ನನಾಥ ಈ ಮಣ್ಣಡಿತದೆ ಬತ್ತಿನಂಚಿನ ಭಕ್ತಿಯರನ್ನ ಅಭಿಷ್ಟನ ಈಡೇರಿಸಿನ ಅಂಚಿನ ಶಕ್ತಿ ಆದ ಸ್ವಾಮಿ ಸಾನ್ನಿಧ್ಯಡು ಉಂಟದು ಪುರೇರೆಗ್ಲ ಅನುಗ್ರಹ ಮನ್ಪಡು ಒವೇ ಒಂಜಿ ವೈಪರೀತ್ಯಂಡ ಹಿತ್ತಂಡಲ ಜೀವನಡು ಅವೇನು ಪರಿಹಾರ ಮನ್ಪುನ ಶಕ್ತಿದ ಕೇಂದ್ರ ಪನ್ಪುನ ನೆನೇಟು ಸ್ವಾಮಿ ಆ ಸಾನ್ನಿಧ್ಯಡು ಉಂಟಡು ನಡಪಾವಡು ಲೋಕ ಕಲ್ಯಾಣ ಆವಡು ವಿಶ್ವಶಾಂತಿ ಆವಡು ಎಲ್ಲಂಜಿ 22ನೇ ತಾರೀಕಿಗೆ ಅಯೋಧ್ಯೆಡು ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮ ಮಂದಿರದ ಲೋಕಾರ್ಪಣೆ ಆಪನ ಸಂದರ್ಭಡು
ಆ ದೇವರನ್ನ ರಾಮನಾಮ ತಾರಕದ ಜಪಯಜ್ಞದ ಯಾಗ ಯಜ್ಞಾದಿಗಳು ಪುರಬಿ ಬೆತೆ ಬೆತೆ ಬಾಗಡು ಶ್ರದ್ಧಾ ಕೇಂದ್ರ ನಡಪೆರಂದು ಈ ಕಾರ್ಯರೂಪ ಪುರ್ಲೂಡ ನಡಪಡು ಸಾಮರಸ್ಯ ಬೊಕ್ಕ ಐಕ್ಯತೆದೊಟ್ಟಿಗೆ ಈ ದೇಶ ಎಡ್ಡೆ ಸಂದೇಶ ಕುರಿಪುನಂಚಿನ ವಿಶ್ವಗುರು ಆಪನಂಚಿನ ಯೋಗ ಭಾಗ್ಯನು ಆ ಸೋಮನಾಥೇಶ್ವರ್ಲ ಅಪ್ಪೆ ದುರ್ಗಾ ಪರಮೇಶ್ವರ್ಲ ಅನುಗ್ರಹ ಮನ್ಪಡಲು ಪ್ರಾರ್ಥನೆ ಮಂತದೇನ ರದ್ದು ಪಾತೇರು ಗುರುಚರಣಗೆ ಸಂಬಂಧಪಡ ಮನ್ಪೆ ಜೈ ಗುರುದೇವ್ ದತ್ ಅವಧು ಚಿಂತನೆ. ಇನ್ನಿತ ಭಜನಾ ತಂಡ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ಬೊಕ್ಕ ಮಾತೃ ಮಂಡಳಿ ದಕಲೆ ಅಂಚನೆ ಚಂದ್ರಸನ್ನೆ ಗೋಪಾಲಕೃಷ್ಣನ್ನೆ ಅಂಚನೆ
ವಾಸುದೇವ ನಾಯ್ಕೇರು ಅಂಚನೆ ನಮ್ಮ ನಾರಾಯಣ ಶೆಟ್ರು ಮಾತಾಡಲ್ಲ ಮಾತು ಹಿರಿಯಾಕಲ್ಲ ವೇದಿಕೆ ಬಿತ್ತು ಚಾವಡಿ ಮತ್ತು ದೀಪಾರ್ಲರ ಸಾಕಾರ ಮಾಡ್ಕೊಡು ಅಂಚನೆ ಒಂಜಿ ಸಮಿತಿದ ಅಧ್ಯಕ್ಷರಿಗೆ ಒಂಜಿ ಶಾಲ್ ಪಾಡ್ದು ಭಜನೆ ಶುರು ಮಲ್ಪಡು ಅಂಚನೆ ತಾಲೂನು ಸ್ವಾಮಿನ ಕೈಟ್ ಸ್ವೀಕಾರ ಮಲ್ಪಡು ವಿನಂತಿ ಮಾಡ್ತಂದ್ರೆ ಮಾತ್ರ ಮಂಡಲ ಬಿತ್ತು ಬಲೆ ಸ್ವಾಮಿನ ಕೈಟ್ ತಾಲ ಸ್ವೀಕಾರ ಮಲ್ತದ್ದು ಭಜನೆ ಶುರು ಮಲ್ಪಡೆ ಸಾಕಾರ ಮಲ್ಪಡೆ ವಿನಂತಿ ಮಾಡ್ತಂದ್ರೆ ಸ್ವಾಮಿಲ್ಲ ಕೈಟ್ ತಾಲ ಸ್ವೀಕಾರ ಮಲ್ಪಡು ಸ್ವಾಮಿಲ್ಲ ಕೈಟ್ ಮಾತೆಲ್ಲ ತಾಲ ಸ್ವೀಕಾರ ಮಲ್ತದ್ದು ಭಜನೆ ಶುರು ಮಲ್ಪಡು ವಿನಂತಿ ಮಾತೃ ಮಂಡಳಿದ ಅಕ್ಕನಕಲ್ಲ ಎದುರು ಬಲೆ ಅಕ್ಕನಕಲಿ ತಾಲಗೆತ್ತಲ್ಲಿ ಚಿಂತ ಕ್ಲೇಶ ದರಿದ್ರ ದುಃಖ ಹವಗೆ ದೇಶಾಂತರ ಪಾಟವಿ ಏರಂಬ ಗಣನಾಯಕ ಗಜಮುಖ ಭಕ್ತಾಂಚಿಯ ತೋಷಮೇ ಏರಂಬ ಗಣನಾಯಕ ಗಜಮುಖ ಭಕ್ತಾಂಚಿಯ ತೋಷಮೇ ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣೀ ನಮೋಸ್ತುತೆ ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ತಸ್ಮೈ ಶ್ರೀ ಗುರವೇ ನಮಃ ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯಾನಂದಂ ಓಂ ನಮೋ ನಿತ್ಯಾನಂದಂ ಓಂ ನಮೋ ನಿತ್ಯಾನಂದಂ ಓಂಕಾರ ಪ್ರಧಾನ ರೂಪ ಗಣೇಶಾಚೆ ಓಂಕಾರ ಪ್ರಧಾನ ರೂಪ ಗಣೇಶಾಚೆ ಏತಿ ದೇವಾಚೆ ಜನ್ಮಸ್ಥಾನ ಏತಿ ದೇವಾಚೆ ಜನ್ಮಸ್ಥಾನ ಓಂಕಾರ ಪ್ರಧಾನ ರೂಪ ಗಣೇಶಾಚೆ ಓಂಕಾರ ಪ್ರಧಾನ ರೂಪ ಗಣೇಶಾಚೆ ಅಕರತ ಬ್ರಹ್ಮ ಉಕರತ ವಿಷ್ಣು ಅಕರತ ಬ್ರಹ್ಮ ಉಕರತ ವಿಷ್ಣು ಅಕರತ ಬ್ರಹ್ಮ ಉಕರತ ವಿಷ್ಣು ಮಕರ ಮಹೇಶ ಜಾಣೇಲ ಮಕರ ಮಹೇಶ ಜಾಣೇಲ ಓಂಕಾರ ಪ್ರಧಾನ ರೂಪ ಗಣೇಶಾಚೆ ಓಂಕಾರ ಪ್ರಧಾನ ರೂಪ ಗಣೇಶಾಚೆ ಏತಿ ದೇವಾಚೆ ಜನ್ಮಸ್ಥಾನ ಏತ್ಯ ದೇವಾಚೆ ಜನ್ಮಸ್ಥಾನ ಓಂಕಾರ ಪ್ರಧಾನ ರೂಪ ಗಣೇಶಾಚೆ ಓಂಕಾರ
प्रधान रूप गणेशाचे ऐसे तिन्ही देवा जैसो ती उत्पन्ना ऐसे तिन्ही देवा जैसो ती उत्पन्ना तोहा गजानन माय बाप तोहा गजानन माय बाप ओंकार प्रदान रूप गणेशाचे ओंकार प्रदान रूप गणेशाचे देवाचे जन्मस्थान देवाचे जन्मस्थान ओंकार प्रदान रूप गणेशाचे ओंकार प्रदान रूप गणेशाचे ओम शक्ति ओम ओम शक्ति ओम ओम शक्ति ओम ओम शक्ति ओम दुर्गा भवानी माता भवानी दुर्गा भवानी माता भवानी अम्ब भवानी ओम शक्ति ओम अखिलांडेश्वरी ओम शक्ति ओम अखिलांडेश्वरी ओम शक्ति ओम आदि पराशक्ति ओम शक्ति ओम आदि पराशक्ति ओम शक्ति ओम आनंद रूपिणी ओम शक्ति ओम आनंद रूपिणी ओम शक्ति ओम अखिलांडेश्वरी ओम शक्ति ओम ओम शक्ति ओम शक्ति ओम शक्ति ओम ओम शक्ति ओम शक्ति ओम शक्ति ओम दिगंबरा दिगंबरा श्रीपाद वल्लभ दिगंबरा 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 श्रीपाद वल्लभ दिगंबरा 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 दत्तात्रेय दिगंबरा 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 दत्तात्रेय दिगंबरा
ದಿಗಂಬರ ದಿಗಂಬರ ಶ್ರೀಪಾದ ವಲ್ಲಭ ದಿಗಂಬರ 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 ದತ್ತಾತ್ರೇಯ ದಿಗಂಬರ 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 ಅವಧೂತ ದಿಗಂಬರ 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 ಅವಧೂತ ದಿಗಂಬರ ಶ್ರೀಪಾದ ವಲ್ಲಭ ದಿಗಂಬರ ओम श्री राम जय राम जय जय राम ओम श्री राम जय राम जय जय राम ओम श्री राम जय जय राम ओम श्री राम जय राम जय जय ओम श्री राम जय राम श्री राम जय राम श्री राम जय राम जय जय राम ओम श्री राम श्री राम जय राम श्री राम जय राम जय जय राम ओम श्री राम जय राम जय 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 राम श्री राम जय राम जय जय ओम श्री राम जय राम जय जय राम ओम श्री राम जय राम जय जय ओम श्री राम जय राम श्री राम जय राम श्री राम जय राम जय जय राम ओम श्री राम जय राम श्री राम जय राम श्री राम जय राम जय जय राम ओम श्री राम जय राम जय जय राम ओम श्री राम जय राम जय ओम श्री राम जय राम जय जय राम ओम श्री राम जय राम जय श्री राम जय राम जय जय राम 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 गिरिजानंदना देवा पावना तव पद सेवना हे मन पावना तव पद सेवना हे मन पावना तव पद सेवना हे मन पावना तव पद सेवना विद्या वेग जानना विद्यादाय गानना देवा विद्या वेग जानना देवा विद्यादायिनी गायना देवा बोधरा गिरिजा नंदना देवा लंबोदरा गिरिजानंदना देवा एक जनार्दनी विनामित तू जना एक जनार्दनी विनामित
ಮಾರುತ ಹೇ ಗಿರಿಜಾಸುತ ವೇಗ ವಿನಾಶಕ ಹರ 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 ಹರಾಯ ನಮಃ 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 ಶಿವ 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 ಶಿವಾಯ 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 ನಮಃ ಓಂ ಶಿವ ಪರಸ್ಪರ ಶಿವ ಓಂ ಶಿವ ಓಂ ಶಿವ ಪರಸ್ಪರ ಶಿವ ಓಂ ಶಿವ ಪರಸ್ಪರ ಶಿವ ಓಂ ಶಿವ ಓಂ ಶಿವ ಪರಸ್ಪರ ಶಿವ ಓಂಕಾರ ಶಿವ ತವ ಚರಣಂ ಓಂಕಾರ ಶಿವ ದೈವ ಚರಣ ಶಿವಾಯ ನಮಃ ಓಂ ನಮಃ ಶಿವಾಯ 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 ಶಿವಾಯ ನಮಃ ಓಂ ನಮಃ ಶಿವಾಯ ಶಿವಾಯ ನಮಃ ಓಂ ನಮಃ ಶಿವಾಯ ಇದರೆ ಒಲಿವೆನು ನಾ ನಿಮಗೆಂಬ ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲ್ಲುವ ನಿಂತರೆ ನಲಿವ ನಲಿದರೆ ಒಲಿವೆನು ನಾ ನಿಮಗೆಂಬ ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲನು ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲನು ರಮಾಭವನ ಒಲಿಸಲ